ಎನ್ನ ಬಂಡಿನ ದೆರ್ತಿನ ನಿಕ್ ಒಂಜಿ ಪಂಥ ಉಂಡು ಎಂದು ಪನ್ಪೆರು. ತೂಲ ಬಬ್ಬು ಎನ್ನ ಕೈಟ್ ಆಜಿ ಮುಡಿ ಬಿತ್ತುಂಡು ಐಟಿತ್ತಿನ ಎಡ್ಡೆ ಬಿತ್ತನಿ ಯಾನ್ ಕೆಸರ ಕಂಡುಗು ದಕ್ಕುವೆ ಐಟಿತ್ತಿನ ಪೊಟ್ಟು ಬಿತ್ತನಿ ಯಾನ್ ನಿನ್ನ ಕೈಕ್ ಕೊರ್ಪೆ ಆ ಪೊಟ್ಟು ಬಿತ್ತನಿ ಈ ಪೊಟ್ಟು ಪಾದೆಗೆ ದಕ್ಕದು ಕೊಡಿಪೊಡು ಎಂದು ಪನ್ಪೆರು. ಆ ಪಾತಿರದ ಪ್ರಕಾರ ಅಪ್ಪೆ ಮಹಮ್ಮಾಯಿ ತನ್ನ ಕೈಟಿತ್ತಿನ ಎಡ್ಡೆ ಬಿತ್ತನು ಕೆಸರ ಕಂಡುಗು ದಕ್ಕುವೆರು. ದೈವರಾಜೆ ಬಬ್ಬು ಆ ಪೊಟ್ಟು ಬಿತ್ತನು ಪೊಟ್ಟು ಪಾದೆಗೆ ಬಿತ್ತುವೆರು. ದಾದೆ ತೂಪುನು ಸೋಜಿಗ ದಾದೆ ತೂಪುನು ಕಲ್ಜಿಗ ಬೊಕ್ಕ ನಡತಿನ ಮಾತ ವಿಚಿತ್ರ ತೂವೊಂದಿತ್ತಿನ ಕನೆ ಭಗವಾನ್ ಬಬ್ಬು ಸ್ವಾಮಿ ದಕಿನ ಪೊಟ್ಟು ಬಿತ್ತು ಪೊಟ್ಟು ಪಾದದ ಮಿತ್ತು ಕೊಡ್ಡಿಯೊಂದುಂಡು ಅಪ್ಪೆ ಮಹಮ್ಮಾಯಿ ದಕಿನ ಎಡ್ಡೆ ಬಿತ್ತು ನೀರ ಕಂಡೊಡುಲ ಕೊಡ್ಡಿಯಂದೆ ಪೋಪುಂಡು. ಅಪಗ ಅಪ್ಪೆ ಮಹಮ್ಮಾಯಿ ಪಂಪೆರು ಎನ್ನ ಪಂತುಡು ಇಯೇಗೆಂದಿಯ ಬಬ್ಬು ಇನ್ನಿರ್ದು ದುಂಬಗ್ ಊರುಗುದಾತೆ ಮಹಮ್ಮಾಯಿಗು ದೂತೆ ನಂಬಿನಕ್ಲಿಗು ಗುರು ವೈದ್ಯನಾತೆ ಪಂದು ತುಳುನಾಡನ ಮೆರೆಯೊಂದು ಬಲ ಅಂತ ಪಂಪೆರು.